ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ನಮ್ಮ ಈ ನೇಮ ಮದಿಮೆ ನಿಶ್ಚಯ ಒಂಜಿ ಒಲ್ಪ ತೂಂಡಲ ಎಡ್ಡೆ ಕಾರ್ಯಲೆಡೆ ಬೋಡಾಯಿನ ಅವು ಪಂಡ ಅವು ಬಚ್ಚಿರೆ ಇಜ್ಜಂದೆ ಕಾರ್ಯಕ್ರಮನೇ ನಡಪುಜಿ ಪನ್ಪುನ ಪಾತೆರ ಉಂಡು. ಬಂಧುಲೆ, ಈ ನಮ್ಮ ಹಿರಿಯರ್ನಕ್ಲು ಪೊಕ್ಕಡೆಗಾದ ಒವ್ವೇ ಕ್ರಮನೊಲ್ಲ ಮಲ್ತುಜೇರ್ ಅತ. ಬಂಧುಲೆ, ಈ ಬಚ್ಚಿರೆನು ಸರಿ ತುಯ್ಯರ್ಂಡ ನಮ್ಮ ಈ ಹಾರ್ಟ್ದ ಸಿಂಬಲ್ ಪಂದು ಪನ್ಪಾತ ಅಂಚನೆ ಉಂಡು ಅತ. ಅಂಚನೆ ಬಂಧುಲೆ, ಈ ಬಚ್ಚಿರೆನು ನೀರಿಗೆ ಪಾಡುಂಡ ಬಡಕ್ಕೈ ಪಂಡ ಉತ್ತರದ ಪುಡೆಕ್ ಐನ ಕೊಡಿ ತಿರ್ಗದು ಉಂತುಂಡುಗೆ. ಅಂಚನೆ ಬಂಧುಲೆ, ನಮ್ಮ ಈ ಮದಿಮೆದ ಪೊರ್ತುಡು ಆವಾಡು ಅತಂಡ ನಿಶ್ಚಯದ ಪೊರ್ತುಡು ಆವಾಡು ಒಂಜಿ ಕ್ರಮಟ್ಟು ಬಚ್ಚಿರೆ ಬಜ್ಜೆಯನ್ನು ಹರಿವಾನಡು ದೀರ್ದು ಪಗರ್ಪುನ ಕ್ರಮ ಉಂಟು. ಅಂಚನೆ ಬಂಧುಲೆ, ಹನುಮಂತ ದೇವರಿಗೆ ಈ ಬಚ್ಚಿರೆ ಪಂಡ ಇಷ್ಟಾಗೆ. ಅಂಚನೆ ಐತ ಮಾಲೆನು ಮಲ್ತದು ದೇವರಿಗೆ ಪಾಡುಂಡ ಕಷ್ಟ ಪೂರ ಕಮ್ಮಿ ಆಪುಂಡು ಪನ್ಪೇರು. ಅಂಚನೆ ಬಂಧುಲೆ, ನಮ್ಮ ಹಿರಿಯರ್ ನಕ್ಲು ದುಂಬುರ್ದೇ ಉಂದೇನು ತಿಂದೊಂದು ಬತ್ತದೇರು. ಕೆಲವುದಕ್ಕಲು ಅಭ್ಯಾಸ ಬಲಟ್ಟು ತಿನ್ಪೇರು, ಕೆಲವೇರು ಉಂದೇನು ಟೈಮ್ ಪಾಸ್ ಪಂಡದು ತಿನ್ಪೇರು. ಅಂಚನೆ ಬಂಧುಲೆ, ಉಂದೇನು ಬಲಿಮ್ಮೆ ಪಣ್ಯರಗ್ಲ ಬಳಕೆ ಮಲ್ಪೇರಿಗೆ. ಅಂಚನೆ ಅಪ್ಪೆ ಕಲ್ಲುಟಿ ದೈವ ನೇಮದ ಪೊರ್ತುಡು ಬಚ್ಚಿರೆನು ಪಾರ್ದು ಸರಿ ತಪ್ಪುನು ಪನ್ಪೇರು. ತೂಲೆ ಬಂಧುಲೆ, ಏತೊಂಜಿ ಮಹತ್ವ ಉಂಡು ಈ ಬಚ್ಚಿರೆಗೆ. ಈ ನಮ್ಮ ತುಳುನಾಡು ತಾರಾಯಿಗೆ ಏತು ಮಹತ್ವ ಉಂಡ ಅಂಚನೆ ಬಚ್ಚಿರೆಗಳ ಮಹತ್ವ ಉಂಟು. ನಮ್ಮ ಹಿಂದೂ ಸಂಪ್ರದಾಯದ ಪ್ರಕಾರ ಬಚ್ಚಿರದ ಮೇಲ್ದ ಪುಡೆಟ್ಟು ಲಕ್ಷ್ಮೀ ದೇವರು, ನಡುಟ್ಟ ಪುಡೆಟ್ಟು ಸರಸ್ವತಿ ದೇವರು, ಬಚ್ಚಿರೆದ ಬಲತ್ತ ಪುಡೆಟ್ಟು ಬ್ರಹ್ಮದೇವರು, ಎಡತ್ತ ಪುಡೆಟ್ಟು ಪಾರ್ವತಿ ದೇವರು. ಅಂಚನೆ ಪ್ರತಿ ಮೂಲೆಡ್ಲ ಈಶ್ವರ ದೇವರು ಇಪ್ಪೇರು ಪನ್ಪುನ ಒಂಜಿ ನಂಬಿಕೆ ಉಂಟು. ಅಂಚನೆ ಬಂಧುಲೆ, ತೊಟ್ಟುಡು ದರಿದ್ರ ಲಕ್ಷ್ಮಿ ಇಪ್ಪಲು ಪನ್ಪುನ ನಂಬಿಕೆಲ ಉಂಟು. ಐಕ್ ಬೋಡತಿ ಬಚ್ಚಿರೆದ ತೊಟ್ಟುನು ಕಟ್ಟು ಮಂತದು ನಮ್ಮ ದೇವರಿಗೆ ಅರ್ಪಣೆ ಮನ್ಪುವ. ಅಂಚನೆ ಬಂಧುಲೆ, ಇಲ್ಲದ ಎದುರುಡು ಬಚ್ಚಿರದ ಬೂರು ಇತ್ತಂಡ ಸಾಲ ಬಾಧೆ ಕಮ್ಮಿ ಆಪುಂಡು ಪನ್ಪೇರು. ಅಂಚನೆ ಬಂಧುಲೆ, ಮುಂದೇನು ವನಸ್ಸು ಆಯ್ನೆರ್ದು ಬುಕ್ಕ ತಿಂದುಂಡ ಪಂಡ ಒಂಜಿ ಬಂಜಿ ನಿಲೀಕೆ ತಿಂದುದು ಬಂಜಿ ದೇರ್ಪೆರ ಆವಂದು ಲೆಕ್ಕ ಆಂಡ ಐಕ್ಕು ಒಂಜಿ ಬಚ್ಚಿರೆಲ ಬಜ್ಜೆಲ ತಿಂದುಂಡ ಕರಾಪುಂಡು ಪನ್ಪೇರು. ಅಂಚನೆ ಬಂಧುಲೆ, ಈ ಬಚ್ಚಿರೆನು ತಿನ್ಪು ನಿರ್ಧಾರ ಈ ಸಕ್ಕರೆ ಕಾಯಿಲೆಲ ಕಮ್ಮಿ ಆಪುಂಡುಗೆ. ಅಂಚನೆ ಬಿಪಿಲ ಸಾಧಾರಣ ಮಟ್ಟಿಗೆ ಕಂಟ್ರೋಲ್ ಆಪುಂಡು ಪನ್ಪೇರು. ಅಂಚನೆ ಬಂಧುಲೆ, ಎಲ್ಯ ಜೋಕ್ಲೆಗೆ ಬಂಜಿ ಉಬ್ಬೆರ್ಲೆಕ್ಕ ಆದಿತ್ತುಂಡ ಒಂಜಿ ಬಚ್ಚಿರೆನು ಚೂರು ಎಣ್ಣೆ ಪಾಡ್ದು ಉಗುರು ಬೆಚ್ಚ ಮಲ್ತದು ಬಂಜಿದ ಮೇಲಿಗೆ ತೀಡುಂಡ ಬಂಜಿ ಉಬ್ಬೆರ್ ನಾವು ಕಮ್ಮಿ ಆಪುಂಡುಗೆ. ಅಂಚನೆ ಬಂಧುಲೆ, ಈ ವನಸ್ಸುದೊಟ್ಟುಗು ವಿಷದ ಅಂಶ ಬಂಜಿಗೆ ಪೋದಿತ್ತುಂಡ ವನಸ್ಸು ಆಯ್ನ ಪೆಟ್ಟಿಗೆ ಒಂಜಿ ಬಚ್ಚಿರೆ ತಿಂದುಂಡ ಬಂಜಿದ ವಿಷದ ಅಂಶನು ಪಿದೈ ಪಾಡುಂಡುಗೆ. ಅಂಚನೆ ಈ ಉಲ್ಕುನ ಜಾಗೆಗೆ ಬಚ್ಚಿರೆಗೆ ಒಂತೆ ತಾರೈದ ಎಣ್ಣೆ ಪಾಡ್ದು ಬೆಚ್ಚ ಮುಟ್ಟಾಂಡ ಕಮ್ಮಿ ಆಪೊಡು. ಅಂಚನೆ ಚೆಮ್ಮಾಪುರ ಜೋರು ಇತ್ತು ನಕಲು ಬಚ್ಚಿರೆಗೆ ಒಂತೆ ಸುಣ್ಣ ಪೂಜಿದು ಬೆಚ್ಚ ಮಲ್ತದು ದೊಂಡೆದ ಪಿದಾಯಿಗೆ ದೀಡುಂಡ ಕಮ್ಮಿ ಆಪೊಂಡುಗೆ. ಅಂಚನೆ ಬಂಧುಲೆ, ಬಚ್ಚಿರೆನು ನೀಟಾದು ತುಂಡು ಮನ್ಪೆರ ಬಲ್ಲಿಗೆ ನೀಟ ತುಂಡು ಮಲ್ತುಂಡ ಜಗಲ ಆಪುಂಡು ಪನ್ಪೇರು. ಇಂದು ಹಿರಿಯರ್ ನಕ್ಲನ ಪಾತೆರ ಆಂಡ ಸೈನ್ಸ್ ಪ್ರಕಾರ ಬಚ್ಚಿರೆದ ನಡುಟ ದಂಚಿನೆಡು ಮರ್ದದ ಅಂಶ ಇಪ್ಪುಂಡುಗೆ. ಅಂಚ ಐನ ನೀಟೋಗು ತುಂಡು ಮಲ್ತುಂಡ ಅವು ಒರಿಯಾಗ ಮಾತ್ರ ತಿಕ್ಕುನ. ಐಕ್ ಬೋಡತ್ತು ಅಡ್ಡಾಗ ತುಂಡು ಮಲ್ತುಂಡ ಇರುವೆರೆಗ್ಲ ತಿಕ್ಕೊಂಡು ಪನ್ಪೇರು. ಅಂಚನೆ ಬಂಧುಲೆ, ಈ ಬಚ್ಚಿರೆಗೆ ಪುಗೆರೆ ಸೇರ್ಸಾದು ತಿಂದುಂಡ ಅವು ಮರ್ದದ ಲೆಕ್ಕ ಬಳಕೆ ಆಪುಜಿ. ಅಂಚನೆ ಓವುಲ ಅತಿಯಾದರೆ ಅಮೃತನೂ ವಿಷ ಪನ್ಪುನ ಪಾತೆರ ಉಂಡು. ಐಕ್ ಬೋಡತ್ತು ತಿನ್ಪುನಗ್ಲು ಆಯ್ನಾತ್ ಏತು ಬೋಡು ಆತೆ ತಿನ್ನೆ ಲೆಕ್ಕೊರ್ದು ಜಾಸ್ತಿ ತಿನ್ನೋರ್ಚಿ ಪಂಡೊಂದು ಎನ್ನ ವೀಡಿಯೋನು ಈಡೆಗೆ ಎಂಡ್ ಮಲ್ಪೆ. ಅಂಚನೆ ಬಚ್ಚಿರದ ಬಗ್ಗೆ ನಿಗ್ಲೆಗೆ ಗೊತ್ತಿಪ್ಪುನೇನು ಕಮೆಂಟ್ ಮನ್ಪುಲೆ. ಅಂಚನೆ ವೀಡಿಯೋನು ಆಯ್ನಾತ್ ಜನಕ್ಕೆ ಶೇರ್ ಮನ್ಪುಲೆ. ಅಂಚನೆ ವೀಡಿಯೋನು ಲೈಕ್ ಮನ್ಪುಲೆ, ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಂಧುಲೆ, ಧನ್ಯವಾದ.